ಆದಿಲ ಕಂಡನಿ ಒರಂಬಾಲಾದಿಪ್ಪು ಅವೇ ಸ್ವಲ್ಪ ತಾಜಿ ಏಪ ಕಂಡನಿ ಬುಡದಿ ಆಪೆರ ಆನಿಡ್ದು ಬುಕ್ಕ ಬುಡದಿಗೆ ಸ್ವಲ್ಪ ಕಂಡನಿಗಾಜಿಪ್ಪ ಸಮಾಂತರ ಏರ್ಲ ಬರೋಚಿ ಯಾನ್ ಎಲ್ಲ ತುಯರ್ತಿಪ್ಪೆ ಈ ಜನ ಬುಕ್ಕ ತುಯರ್ತಿಪ್ಪಂದು ಬುಕ್ಕ ಯಾನು ಬರೋಡು ನಾನು 15 ಅನ್ನ ಕೊರೋಡು ಅನ್ಕೊಂಡು. ನಮಸ್ಕಾರ. ಒಂದು ಎನ್ನ ಚಾನಲ್ ಅತ್ತು ಒಂದು ನಿಕಲ್ನ ಚಾನಲ್ ಕೋಸ್ಟಲ್ ಎಂಟರ್ಟೈನರ್ಸ್. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬಕ ಪುರ್ಸೋ ತುಡು ಟೈಮ್ ಬಂದು ಗಂಟೆ ಬೊಟ್ಟಲೆ. ಬಾಕಿ ನೆಟ್ಟಾತು ಹೋಯ್ಕ್ಲಾತಿ కోపడు కమ్మి ఆపడానికి ఎంత తూనగా బెచ్చేతాకులు కొత్తుంది యాన ముల్ప కుంటాడుతును ఎన్న కైటాడు కెక్కల్టాడు వంజి వంజి బల్ పట్టనోడు సమేతతి మొన్న నాలిడుతునే గాడిద పోర్లకి ಎಂದ ಉಂಡಾ ಮಲ್ಲಿಗೆ ಎಲ್ಲ ಅಪ್ಪ ಮಿಂಗ್ ಕೊಡ್ತೀನ ಆಂಕರ ಪೊನ್ನೆ ಪೊನ್ನು ಆಂಕರ ಪೊನ್ನು ಆಂಕರಗಳು ಚೀ ಪುರ ಪೊಂಜೋಲ್ ಹಾಕದ ಬಲೆ ಏರ್ಲ ಬರೋಚಿ ಯಾನ್ ಎಲ್ಲ ತುಯರ್ತಿಪ್ಪೆ ಈ ಜನ ಬುಕ್ಕ ತುಯರ್ತಿಪ್ಪಂದು ಬುಕ್ಕ ಯಾನು ಬರೋಡು ನಾನು 15 ಅನ್ನ ಕೊರೋಡು ಅನ್ಕೊಂಡು. ವಿಷಯ ಪನ್ಯ ಮಾಲೇಜಿ ಮೂಜಿ ದಿನೋಕ್ಕಿಯ ಸ್ವಲ್ಪ ನಮ್ಮ ಮುಂಡು ಕಟ್ಟಿದ್ಯ ಆಯ್ತು ಅಂಬರದೆ ಅಂಬರದೆ ಮರಕು ಒಂಜಿ ಅಡೇಗೆ ಕುಟ್ಟು ತೂಚಿದ ಬಂದ ಗುರ್ತು ಅಂಜಿ ಗುರ್ತು ಮುಂಡು ಕತ್ತಿಡಿ ಮುಂಡು ಕತ್ತಿ ಅಂಬಡೆದ ಕುತ್ತಿಗೆ ಮಕ್ಕಳಿ ಐದು ತಿಗಲೆಗೂ ಕೊಡ್ತು ಅಂಚನೆ ತುಲೆ ಕಂಡನೆಗೆ ಬುಡದಿ ಏಪ ಮರ್ಯಾದೆ ಕೊರ್ಪು ಜಾನೆ ಬುಕ್ಕ ಇಲ್ಲ ಅವು ಕಂಡನಿ ಬುಡದಿ ಬಂದ ಇಲ್ಲ ಎಂಚಪ್ಪೋಡು ಗೊತ್ತುನ್ನ ಎಂಚಪ್ಪೋಡು ಇಲ್ಲ ಅಜಿಪ್ಪತ್ತ ಒರಂಬದ ಅಂಚಪ್ಪೋಡು ಕಂಡನಿ ಆ ಬುಡದಿ ಆದಿಲ್ಲ ಕಂಡನಿ ಒರಂಬಾಲಾದಿಪ್ಪೋಡು ಅವೇ ಸ್ವಲ್ಪ ತಾಜಿ ಏಪ ಕಂಡನಿ ಬುಡದಿ ಆಪೆರ ಆನಿಡ್ದು ಬುಕ್ಕ ಬುಡದಿಗೆ ಸ್ವಲ್ಪ ಕಂಡನಿಗೆ ಅಜಿಪ್ಪ ಸಮಾಪು ಇದ್ದಿ ಕಂಡನಿಗೂ ಸ್ವಲ್ಪನೇ ಹಾ ಅಪರೂಪ ಬುಡದಿಗೆ ಅಜಿಪ್ಪ ಇಲ್ಲ ಅಜಿಪ್ಪ ಬೇಕಂಡ ಆಯ್ ನಮ್ಮ ಕಣ್ಣ ಕೊಲ್ಲಿ ಅಂದ ನಮ್ಮ ಬಂದ ಅಪ್ಪಗ ಯಾರಲ್ಲ ಏರಲ್ಲ ಒಳ್ಳೆ ತಿಕ್ಕನ ಪಂಜನ ಎಂಟ ಕೇಳಿಂದ ಓದೇ ಬರ್ತೀನಿ ಪಣೆ ಆತೆ ಓಡಿ ದೂರ ಹೋದಿನಂತೆ ನಾನೆಲ್ಲ ಅಪ್ಪೆಲ್ಲರೂ ಹೋಯ್ನಿ ನನ್ನ ಅಪ್ಪೆ ಹುಷಾರ್ ಪೋಯಲ್ಲ ಪರಪು ಸೈಯೋಡು ಕೋಂಡ ಪರಪು ಸೈಯೋಡು ಏನು ಕಾತೊಂದಿತ್ತೆ ಎನ್ನ ಎಣ್ಣೆಲೆ ಕೊಡು ಚಟ್ಟಂಬರೆ ಎಣ್ಣೆಲೆ ಕೊಡು ಸಾವು ನೀನು ಏತು ಜನ ಸೇರು ಏತು ಜನ ಸಟ್ಟನೆ ಓ ಏತು ಜನ ಸಟ್ಟನೆ ನೀನು ಒಂಜಿ ಪೊಡ್ದು ಬಕ್ಕ ಮಾತಿರ್ಲಪ್ಪಿ ಏಜಿನ ಏನ ಪೋ ಏನ ಪೋಪೆಂದ ಡೈರೆಕ್ಟ್ ನೀ ನಿನ್ನ ಅಪ್ಪೆ ಬಂದರೆ ಈ ನಿನ್ನ ಅಪ್ಪೆ ಬಂದ ಬೇರೆ ಎನ್ನಪ್ಪೆ ಬಂದ ನಿನ್ನ ಎದುರುತ್ತಿನ ರಟ್ಟಿ ಕೂಲಿ ಉಂಡತ್ತ ಸೆಲೆ ಬಿಟ್ಟು ನೈನ್ ರಟ್ಟಿ ಏ ಅವು ಸೆಲೆ ಬಿಟ್ಲಿ ನೀತಿ ಒರಿದಿಲ್ಲ ಇಕ್ಕಿನ ಆ ಕಡೆ ಹೋದಾತು ಅಂಚಾದ ಗುರ್ತದಿಕೊಂಡು ಅಂಚಾದ ಗುರ್ತದಿಕೊಂಡು ನೀ ಇನ್ನೇ ಇಕ್ಕಿನ ಒಗರ್ನೆ ನೀ ಅಂಚಂತೆ ಎನ್ನ ಅಪ್ಪೆ ಹುಷಾರಿದ್ದೀರಿ ಬಂದಿರತ್ತೆ ನಾನು ಇಕ್ಕೋಯಿನಿ ಯಾನು ದಾಯ ಪೋಂಡ ಪರಪುಂದು ಕೆನ್ನಿ ನಿನ್ನನೆ ಕತ್ತ ನೀನು ಎಂಕ್ ಕಟ್ಟದಿಲ್ಲತ್ತ ಪರಪು ಎನ್ನ ಮಗಳೇ ಅಯ್ಯೋ ಬಾಯಿಗೆ ಬಿರಿಯಾನಿ ಬಾಟ್ಲ ತುಚ್ಚರೆ ಗೊತ್ತುಂಜಿ ಹಾಲಂತ ಬದಲ್ದಾಲತ್ತ ನಾನು ಇನ್ನೇ ಮುಟ್ಟೆ ಇದ್ದ ಬಿರಿಯಾನಿ ತುಚ್ಚಿದ್ದೇನೆ ಪಾತೆರ ನಾವು ಇನ್ನ ಪೂರ ಪಾತಿರದೆ ಹೋಯ್ತಲ್ಲ ಇಚ್ಚತೆ ಹಾ ಯಾನ್ ಪನ್ ಪನ್ ನಿನ್ನ ಅಪ್ಪೆ ದಾನೆ ನಿನ್ನ ಅಪ್ಪೆ ಯಾರಿಗೆ ಫಲಂದೆ ಹೋಯ್ಲಕತ್ತ ಬೈದ್ಯಾರ ಹಾ ಅದೇತ ವಿಷಯ ಇಂಗಿಲ ಗೊತ್ತುಂಡಿ ನಾನು ಇದೇ ನಾಡೊಂದು ಬತ್ತಿಗೆ ಓಡೆ ಅರೆ ಕುಂಟಾಡ್తున్నాಡಿ ಕುಂಟಾಡ್తున్నాಡಿ ಕುಂಟಾಡ್తున్న ತುದೇ ತಾಡೆ ಬತ್ತಿಗೆ ಈ ಪಾಪ ಈ ಎಂಡ ಬಾತಿರೊಟ್ಟಿ ಮೇಲೆ ಈ ಪೋದು ಈ ಪೋದು ಮೂಜಿ ದಿನ ಕರಿಂಡಿ ಈ ಏಪ ನನ್ನ ನಾಡೊಂದು ಬೈದಿನ ಏಪ ಇದೆ ಯಾರು ಏಪಲ್ಲ ಕಲ್ಲದ ಮಿತ್ತೆ ಕುಳೊಂದಿಪ್ಪೆ ಏನನ್ನೊಂದು ಬೊಳ್ಳೋಡು ಕಡಪುಡು ಮಾರಿ ಏನನ್ನೊಂದು ಕಡಪುಡು ಬೊಳ್ಳು ಅಂದ ಯಾರಂತೆ ನಾಡಿಯತ್ತ ನೀರು ತೋಚಿ ನನ್ನ ಬೇಡ ಕಣ್ಣಂದ ಬೋಡು ತಪ್ಪ ಬಿಡತ್ತ ಇವು ಕಣ್ಣನಿ ಪಡ್ಪುಡಂಜಿ ನನ್ನ ಮೇಲಿತ್ತ ನನ್ನ ತಾತ ಮಲ್ಪುಣಿ ಆಲೋಚನೆ ಮಲ್ಪ ಅಪ್ಪಿ ಬರೀ ಇಟ್ಟು ಅಮ್ಮೆ ಉಂಟು ఉంది ಎನ್ನಮ್ಮಿನ ಆರ್ತಿರ್ಬೋದು ಕೆಲವರು ಸಾಟತ್ತ ಮಾರೇಜಿ ಎನ್ನಮ್ಮೆ ಸುದತ್ತವರಿಗೆ ಕೆಂಚವತ್ತಿ ಅವತ್ತಿ ನಿನ್ನಮ್ಮನ ನೀ ತೋಟ್ರೇನ ಎನ್ನಮ್ಮೆ ಹಿರಿಯ ತುಂಬ ಅವತ್ತು ನಿನ್ನ ಅಮ್ಮೆ ನೋಡಿ ಏರೇನೆ ಇಲ್ಲ ಕತ್ತೆ ಜಾಸ್ತಿ ಯಾನು ಪಾತೆರೋಗ ಬಣ್ಣ ಮಾರೇಜಿ ಎನ್ನ ಅಮ್ಮೆ ಪೋಯಿ ನಡೆದು ಬುಕ್ಕ ಏನೊಂದು ಬದುಕಾಯಿ ನಾವು ಒಂಜಿ ಎನ್ನ ಅಮ್ಮೆಲ್ಲ ಜಾಗೃತಿ ನಾವು ಆ ಪ್ರಾಣಿ ಅಂದ್ಲ ಕತ್ತೆ ಅನ್ಮಂತೀನಿ ఒక ಎನ್ನ ಅಮ್ಮೆನೆ ಕತ್ತೆ ಅನ್ಮಂತನತ್ತೆ ಅಂದಪ್ಪ ಓಡೈನ ಗೊತ್ತಾಪುಜಿ ಬೊಚ್ಚನ್ನ ಬಕ್ಕ ಗೊತ್ತಾಪುಜಿ ಕತ್ತೆರ ಬಂಡೆ ನಿಮ್ಮ ಮೇಲೆ ತೋಚೇರಿ ನಿನ್ನ ಅಮ್ಮೆ ಓಡೆ ಗೊತ್ತೀರಿ ನೈತಗೇನೆ ಅಮ್ಮೆ ಯಾನು ಇತ್ತ ಇತ್ತ ಕತ್ತೆಗೆ ಅಮ್ಮೇನ ಮತ್ತೆ ಈರತ್ತೆ ಸಾಕು ನೀನು ಅಪ್ಪಗ ಆಲೆ ಕೊಡಿರ ಅಮ್ಮೆತ್ತ ಅಂಚ ಬಂಡೆ ಆಯ್ತು ಅವು ಕತ್ತೆರ ಬಂಡನ ಆವು ಆವುಂದು ಕತ್ತೆಯಿಂದ ಬಂಡ ನಾವು ಆವುಂದು ಎಂಜಿ ನಾವು ಅವು ಕತ್ತೆ ಬಂಡತೆ ನಾನು ನನ್ನ ಅಪ್ಪ ಇಲ್ಲಿ ಇಡ್ಬೋದು ಅಪ್ಪ ಅಪ್ಪ ಕತ್ತೆ ಬಂಡೆ ಓ ಮರ್ಲೇಜಿ ಅವು ಕತ್ತೆ ಈ ಬಣ್ಣಗ ಆವುನ್ ಬಣ್ಣತ್ತಿ ಕತ್ತೆಡಬೋದು ಈ ತೆಲ್ಲೆ ಬಣ್ಣಿಗೆ ಯಾನ್ಬೋದು ಬಲ್ಲಿದೆ ತುಂದೆ ಎಂಡ ಕಂಡ ನಡ ಬಣ್ಣದ ಅಪ್ಪಗಳ ಇಂಚನ ಅಂಕುಡು ಇಂಚ ಅಂಕುಡು ಕತ್ತೆ ಅಭ್ಯಾಸ ಮಾರಾಯ್ದೆ ಉಂಟು ನಾನು ಪಂಚ ಉಂಟು ಮಲ್ಲೇಜಿ ಯಾರು ಪನಂದ ಕೊಟ್ಟು ತಪ್ಪಾಪುಡು ಬಂಡೆ ಸೀದೆ ಇಲ್ಲ ತಡೆ ಮತ್ತೆ ಯಾರು ಅಲ್ಪ ದಿನ ಇಲ್ಲ ಇಲ್ಲ ಅಂದ್ರೆ ಕೋತಂದ ಆಯ್ತು ಅರ್ಥದ ಈ ಬಂದ ಅಪ್ಪೆಲ್ಲ ನಾನು ನಂಬಡತ್ತ ಮೂಜಿ ದಿನ ದಾಯ ಬರ್ತಿದ್ದ ಬೈದಲ್ಲ ತನಿಖೆ ಮಾಡದಾನಿ ಅಲ್ಲ ಕೇಳಿದ್ರೆ ಇದೆ ಪುರ್ಸತ್ತಿಗೆ ಪಕ್ಕಡಿಗೆ ಬಲ್ಲ ಬಾಬಾ. ಒಂಚಿನ ಮಾತ ಕಲ್ತದ ಬೈದ ಬೇರೆ ಗೊತ್ತು ನಾವು ಅಪ್ಪ ದಿಕ್ಕ ಸುರುಟ ಆತನ ಇತ್ತಾಬಿಡ ಅಬಿಡಿ ಅಪ್ಪಗೆ ಎಂಕಲ ಆರ್ಪುತ್ತನೆ ಒತ್ತಂಡೇರು ಮೇರ್ಲ ಮಲ್ಲ ಅರ್ಬುದ ತುಯ್ಲಕತ್ತೆ ಜೀವ ಮಾತ್ರ ನೆತ್ತಲೆ ಕಪ್ಪುನಿ ಎನ್ನ ಬಾರಿ ಬರಲುಂಡು ಜುವ ಎನ್ನ ಮಂಡ ನೆಲ್ಲದಲ್ಲ ತಿಕ್ಕು ನಾನು ಅದು ಮತ್ತೆ ಗೊತ್ತಿಲ್ಲ ನಾನು ಇಲ್ಲದೆ ಹೋಯತೆ ಇಲ್ಲದೆ ಪೋನಗ ಎನ್ನ ಅಪ್ಪೆ ಜೆತ್ತಿರಾಗ ಬೈತೇರಿ ಅರೇನ್ ತೂರಗ ಎಲಂ ತೀಲಿ ತೀಲಿ ಮಗಲೇನ್ ತೀಲತ್ತ ಹಿಡಿತಂದ ಲಕ್ಕದ ಗುಲ್ಲಿ ತುಲಿ ಹೋತಿಗೆ ಹಿಡಿತಂದ ಲಕ್ಕದ ಗುಲ್ಲಿ ದಡಕತ್ತೆ ಹಿಡಿತಂದ ಲಕ್ಕದ ಗುಲ್ಲಿ ಲಕ್ಕದ ಕುಲ್ಲಿ ಅಪ್ಪ ಹುಷಾರಾಯಿರಂದ ಆಡತಿ ಅಪ್ಪ ಜ್ಞಾನ ಕುಳ್ಳಿದ ಪಾತೆ ಪಾತೆ ತನಕ ಕತ್ತಲೆ ಒಂದು ಬರ್ತದೆ ಕತ್ತಲೆ ಒಂದು ಬಲ್ಲದ ಹೆಂಗ್ ಬರಿಯಲ್ಲ ಹಾಕುಂಡ ಅಲ್ಲಿ ಪಡೆದು ಬರಿಯಲ್ಲ ಗಾಡಿ ಚೇತ ಅಂಚ ಪಡೆದು ಉಂತುದಿತ್ತೆ ಆಯ್ತಾ ಮಣದಾನಿ ಅಂತ ತೂಳಗ ಎಂಚಿನ ಎಲ್ಲ ಮಲ್ಲ ಬಾವಿ ಬತ್ತಿಲೆತ್ತಿ ಮಲ್ಲ ಬಾವಿ ಬತ್ತಿ ಆಯ್ ಬತ್ತಿ ಬಂಡಿ ನಿನ್ನಂತ ಒಂದು ಎಂತ ಸಮಯ ಅಲ್ಲಿಯ ಈ ಬತ್ತಿ ನೆಟ್ಟಾಂಡೆ ನಮ್ಮಂತ ಬಜಿಲ್ ಮಲ್ಪುಕನಾಗಿ ದಾನಿ ಬಂಡೆ ನಿನ್ನ ಬಾವೆ ಎನ್ನ ಬಾವೆ ಬಂಡಿನಿ ಯಾನು ಬಜಿಲ್ ತಿನ್ನಂದೆ ಸುಮಾರು ಸಮಯ ಅಂಡೆ ಒಂತ ಬಜಿಲ್ ಮಲ್ತುಕೊರು ಬಂಡೆ ಯಾನ್ ಬಂಡೆ ಯಾನ್ ತಾರೈ ಬೆರೆತು ಕೊರ್ಪೆ ಬಜಿಲ್ ಈರೇ ಮಲ್ಪುಲೆ ಬಂಡೆ ಇತ ಪಕ್ಕ ಬಾವೆ ಬಜಿಲಿ ತಿನ್ನೋಡು ಬಂಡೆ ಬಕ್ಕ ಏತೋ ವರ್ಷದ ಬಕ್ಕ ತಿಕ್ಕಿಲೆ ಕತೆ ಅಂತ ಬಾವಾಗ ಬಜಿಲ್ ಮಲ್ತುಕೊರಿ ಈ ತಾರೈ ಪಿರೆಯ ಆಯೆ ಬಜಿಲ್ ಮೊರೆ ಬಜಿಲ್ ಮಲ್ತೆ ಆನಿದ ದಿನ ಒಂಜಿ ಬಜಿಲ್ ಕೊಡು ಮನೆಗೆ ದಿನ ರಟ್ಟ ಇದೆ ಬಕ್ಕ ಮೂಜಿನ ದಿನ ಬಾಯ್ತುನ ದಾನೆ ಆತು ನಿಕ್ಕೆ ಹಾಲು ಯಾನ್ ಬಿದಾಡ್ರಿ ಅಂದಿತ್ತೆ ಕಾಡೆ ಬೊಲ್ಪು ಬಿದಾಡ್ರಿ ಅಂದಾನೆ ಬಕ್ಕೊಂಜಾಂಡು ನಾನಂಡು ಎಲ್ಲ ಬೊಕ್ಕರ್ತಿ ಮೆಗದಿಜ್ಜಲ ಮಲಗಂಡಲ್ಲಿ ಬತ್ತಿ ಎಲ್ಲಿಯ ಬಾವಿ ಅಂದ್ ಎಲ್ಲಿಯ ಬಾವಿ ಬತ್ತಿ ಬಟ್ಟಿ ಆನಿಲೆ ಅಂತ ತೂತಿಲೆ ಹೆಚ್ಚಿ ನಂಗೆ ನಿಜವಾದ ಎಲ್ಲಿಯ ಬಾವಲಿ ಮತ್ತಾರ ಮನಸ್ಸಿತ್ತೀನಿ ಹೆಂಗ ದಾದನ ಸೋಲ್ಡ್ ಇನ್ನೊಂದು ಸಿಕ್ಕಿದ್ದೀನಿ ಸೋಲುಡನ್ನೆಲ್ಲ ಚಿಕ್ಕದಿನ ತಾತಾತನತ್ತ ನನ್ನ ತಾತ ಅಲ್ಪ ಆಂಡಲ ಆಗ್ಲಿ ವಿಲ್ಯಾಲ್ ಬಿಂದರ್ ಬಲ್ಲ ಸೀದಾ ಬುರ್ತು ಬರ್ಪನೆ ಅಂತ ಅಲ್ಪನೆ ಉಂಟೆ ಉಂಟು ದಾಲದ ಬೆನ್ನ ಎಲ್ಲಿಯ ಬಾವಿ ಪಂಡೆ ನಾ ಎಂಚಿನ ಎಂಗ ಈ ಎಂಗ್ಲ ಮಾತ ಮುಳುಪುನೆ ಈ ಬುರ್ತು ಬೋಪುನೆ ಈ ನೀ ಗಮ್ಮತ್ ಮಲ್ಪುಗ ಅಂದು ಇಂಟೊಂಜಿ ದಿನೊಂಡತ ಮೂಕು ಬಂಜಿದೊಳೆ ಬೋರ್ಡ್ ಗೊತ್ತುಂಡ ಅದೇ ಅತ್ತೆ ಮಾರೇರೆ ಎನ್ನ ಪುಡಿ ಅಲ್ಪ ಅಪ್ಪೆಲ್ಲಡ ಬಿನ್ನರ್ ಗಟ್ಟೊಂದು ಗೊತ್ತಿನಿ ಎಲ್ಲಿಯ ಬೇವದೆ ಅಪರೂಪ ಬೈದಿನತ್ತ ಆಯ್ಕೆ ಅನ್ನ ಅಪ್ಪೆಲ್ಲ ಬಂಡೇರಿ ಮಾತೆಲ್ಲ ಉಳ್ಳೇರತ್ತ ನೀನು ಕಡ್ಡೆ ಮಲ್ಪುಗ ಅಂದು ಸೇಮ ದಡ್ಡೆ ಸೇಮ ದಡ್ಡೆ ಮಲ್ಪುಗ ಅಂದು ಅಂತ ಸೇಮ ದಡ್ಡೆ ನೀ ತಟ್ಟೋಡು ಹರಿಯುತ್ತೀನಿ ಅయింದ ಎತ್ತದೆ ಕಡೆ ಏರು ಕಡೆ ನೀರು ಕಡೇನು ಬಾವಿ ಪುಂಡಿ ಮಲ್ತೀನಿ ಪುಂಡಿ ಮಲ್ತೀನಿ ಪುಂಡಿ ಮಲ್ತಿಲ್ಲ ಬಾವಿ ಬಾವಿ ಏರು ಒತ್ತೀನಿ ಏರಿ ಒತ್ತಿಲ್ಲ ಬಾವಿಲಿ ಅಂದ ಅದರಿಂದ ಪತ್ತಿ ನೀರು ಪತ್ತಿ ನೀರು ಪತ್ತಿನಿ ಮಾತ್ರ ಯಾನು ಅಂದ ಮಣದಣಿ ಎಲ್ಲಿಯ ಬಾವೆ ಬತ್ತಿ ಸೇಮೆದಡ್ಡೆ ತಿನ್ನೋಡು ಮಂಡಿ ಆಯ್ ಆಯ್ ಕಡೆಗೆ ಉಂಡಿ ಮಲ್ತಿ ಆಯ್ ಒತ್ತಿ ಈ ಪತ್ತಿಯ ನಿಕ್ಕಿ ಅಪಗಾಣ ಆಯ್ತ ಮಣದಣಿ ಬೈದೊಲೆತ್ತ ಬೈದೊಲೆ ವಿಷಯ ಉಂಡತೆ ಹಾಲು ಎನ್ನ ಮಲ್ಲಾಲ್ ದಾದ ಮಲ್ತಾಲೆ ಬಲಿಗುರ್ನಾಲೆ ಹಾಲು ಬಂಡಲೆ ನಿನ್ನ ಸೀರೆ ಬಾರಿ ಎಡ್ಡೆಂಡು ಹೆಂಗ ಸೀರೆ ಕೊರುಂದು ಬಂಡಾಲೆ ಬೊಕ್ಕರಿನ ಕೊಡಿದು ಬಂಡಲ್ ನಿನ್ನ ರಾಕ ಎಡ್ಡೆಂಡು ಅವು ಹೆಂಗ್ ಕೊರು ಯಾನ್ ರಡ್ಡೇನು ಕೊಡ್ದು ಇಂಚಲ್ಲಿ ಬರ್ರ ರಡ್ಡೇನು ಕೊಡ್ದಾಕ್ಲಿ ಅಂದ ಕಾತಿಂದೆ ಇಂದೇನು ದೇತೊಂಡರೆ ಮನದಾನೆ ಅಂಗ ನೀನು ಮನದಾನೆ ಅರ್ಧದ ಮತ್ತೆ ದೇತೊಲೊಚ್ಚ ಅಂಚೆಲ್ಲ ಕಾತಿನಿ ಇಚಿಂದಾಂಡ ಒಕ್ಕ ತೂಪೆ ಕೊಂಚ ಅಂಗಡಿ ಪೋ ದೇತೊನ್ಕ ಬಂದ್ರೆ ಅವ್ನು ಬಾಕಿಲತ್ತೆ ಅವಳು ಬಾಕಿಲ್ ಬಾರ್ದನ ಅಂಚೆಲ್ಲ ಕಾತುಂತೀನಿ ಇವಾಗ ದಾಲ ಆಯ್ತತ್ತ ಇದು ಬಂಜಾರ ಉಂಡಾರತ್ತ ತೆಟ್ಲಿಲ್ಲ ಬುರ್ದು ಜಿಯಾನ ಸಮಾವುಲೆ ಅದೇ ಈತೆ ಅಪ್ಪೆಲ್ಲಡೆ ಪೋಯ ರಡ್ಡೆ ಮೂಜಿ ದಿನ ಕುಲ್ಯ ಭತ್ತ ಭತ್ತದ ಮುಲ್ಪ ಬೊಳ್ಳೆ ಇದ್ದು ಕುಜಲ ಹೋಯ್ತಿಲಕ ಏನನ್ನು ಮಂಗೆ ಮಲ್ಪೆರ ತೂಂದುಲ್ಲತ ಏನನ್ನು ದಾನೆನ್ನೆನೆ ತಾಯಿ ದಾನೆನ್ನೆನೆ ತಾಯಿ ನೀನು ತೂದು ಎಣ್ಣು ನೆಚ್ಚಿ ನೀನು ಕರ್ಮೋಣ ಎಣ್ಣೆನ ಇಂದ ಯಾನ್ ಪನ್ಪುನ ಇಸಯಕೇನೆ ಇನಿಕ್ ಯಾನ ನಿನ್ನ ಕಂಡ ನಿಲತ್ತು ನನ ಈ ಎನ್ನ ಬುಡೇತಿಲತ್ತು ಮರ್ಯಾದಿಡು ಈ ಎನ್ನ ಇಲ್ಲಿನ ಗುಡ್ದು ಪೋವು ಮರ್ಯಾದೆ ಇತ್ತು ಹೋಗುನು ಎಂಡ ಬಿಂಗಿರಿ ಬಾತೆರೊಚ್ಚಿ ಯಾನ್ ಬೆಚ್ಚಡುಲ್ಲೆ ಏನು ಏತು ಬೆಚ್ಚಡಲ್ಲ ನಂದ ಜಪ್ನಿತ್ತಿ ಮಾರೆ ಓ ನಡಪು ಏತು ನಡಪರೆ ನಡಪು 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 ಹೋಪುಜನ ಕಾಯ ಹೋಪುಜ ಕಾಯ ಹೋಪುಜ ಕಾಯನಂತು ಸಣ್ಣ ದಾದಿ ಯಾನ್ ಇರನ್ನು ಮುಡ್ದು ಮುಲ್ಪಾಡ್ದು ಪೋಡುಂದ ನೀನು ಬಂಡಿ ಬಿಡಿಗೆ ಪೋಯರೆ ಯಾಂದಾಳ ಇರ್ನೋಟಿಗೆ ಬಲ್ತೊಂದು ಬೈದಿನ ಅತ್ತೆ ಏನನೆ 10 ಜನ ಸೇರ್ದೆ ತಿರೇನೆ ಎಂಕ್ ಮದ್ಮೆ ಮಂತ್ ಕೊಡ್ತೀರಿ ಅಕ್ಲೇನ್ ಮಾತಿರ್ಲ ಲೆಪ್ಪುಲೆ ಒಂದು ಊರು ಗೊತ್ತುಂಡತ್ತೆ ನೋ ಶ್ರೀರಾಮಚಂದ್ರ ಇತ್ತಿನಂಚಿನ ಊರು ಈ ಊರು ದಾದಾತನ ಗೊತ್ತುಂಡೇರಿಗೆ ಅಂಚಿನ ಶ್ರೀರಾಮಚಂದ್ರನ ಬಡಿದಿ ಸೀತಾಮಾತೆ ಆರೆ ಹೋದು ರಾವಣನ ಅಲ್ಪೊಪ್ಪುನಗ ಹೈದು ಭಕ್ತ ಬತ್ತದೆ ಇರ ಶ್ರೀರಾಮನ ಸೇರ್ತಿದ್ದೀರಿ ಶ್ರೀರಾಮನೇ ಅಂಚಿನ ಶ್ರೀರಾಮನೇ ಸೀತೆಲೆ ಗೊತ್ತೊಂದಿಗೆ ಇವಾಗ ಈರು ಆ ಲೆಕ್ಕ ಈರು ಎಂಕು ಪನ್ಪುನ ಅಂದೆ ಈರು ಶ್ರೀರಾಮರ್ದೆಲ್ಲ ಬಾರಿ ಮಲ್ಲ ಜನನ ಎಂಕ ಈ ಪುರಾಣ ಕಲ್ಪವನ್ನ ಎಂಕ ಪುರಾಣ ಕಲ್ಪವನ್ನ ಅಲ್ಲಿ ಹೆಂಗ್ ಪುರ್ಸೊತ್ತು ಅಂಚ ಕಲ್ಪವನ್ನ ರಾಮಿ ರಾಮಿ ತಾನೆ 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 ಮಂಡ ಸೀತಾ ಮಾತಿನ ಒತ್ತೊಂದು ಗಿರಾ ಬಿರ ಬತ್ತಿ ಬತ್ತ ಸೀತೆನ ಒತ್ತೊಂದನಿ ರಾಮಿ ಬನ್ನಿ ದಾನೆ ರಾಮಿ ದಾನೆ ರಾಮಚಂದ್ರೆ ಶ್ರೀ ಶ್ರೀರಾಮ ಬಂಡ ದೇವರಿಂಕಲ್ನ ರಾಮದೇವರನ ಊರು ನಂದಿ ಬನ್ನಿ ರಾಮದೇವರು ಪುಟ್ಟೋರ್ದು ಮುಲ ಈ ಊರು ತುಂಡಿ ಬನ್ನಿ ರಾಮದೇವರು ಪುಟ್ಟೋರ್ದು ಮುಲ ಈ ಊರುಡು ಜನಕ್ಕುಳು ಇತ್ತೇರು ಅಂದ ಬನ್ನಿ ರಾಮೇಗೇರಿ ರಾಮೇ ದೇವೇ ಬನ್ನಿ ಯಾನ್ ದೇವೇರ ಯಾನ್ ದೇವೇರ ಬೊಡೆದಿ ಕಂಡನಿ ಏರ ಆದುಪ್ಪೇನಾಗ್ಲಿ ದೇವರಿಂದ ಆದುಪ್ಪೆ ಗುಡೆತ್ತಿನ ವಿಷಯ ಹತ್ತಕ್ಕೆ ರಾಮದೇವರನ್ನ ಪ್ರಪಂಚನ ದೇವರಿಂದ ಒತ್ತೊಂದು ರಾಮನ ಅಂದು ಯಾನ್ ಒತ್ತೊಂಡೆ ಅಂಚನ ಯಾನ್ ದೇವೇರ ಪೂಜಿ ಯಾನ್ ದೇವೇರ ಪೂಜಿ ಯಾನ್ ಪನ್ಪುನಕೇನಿ ನಿನಾನೆ ಅಪ್ಪೆಲ್ಲಲ್ ಪೋದು ಎಂಡ ಪಣಂದೆ ಮಣಿಪಂದೆ ಪೋದು ಕುಳ್ಳುದು ಬತ್ತನ ನೀನಾನು ಒತ್ತೊಂಡೆರೆ ರಾಮಲೆಕ್ಕ ಯಾನ್ ಮರ್ಲೆತ್ತಿ ಪೋ ಮುಲ್ಪಾರ್ದು ಪೋ ಎಂಡ ಈ ಎಚ್ಚ ಪಾತಿರೊಚ್ಚಿ ಮರ್ಯಾದೆ ನೆಟೆ ಜಾತೊಂದು ಈ ಪೋವೋಡು ಪೋವೋಡು ಯಾನೆ ಈತ ರಾಮನ ಬಗ್ಗೆ ಪಾತೇರ್ನ ನಿಕ್ಲೆಗೆ ಮತ್ತೆ ಬೆಚ್ಚಾವು ನಿಕ್ಕು ಮಾತ ಕಾರಣ ಇತ್ತದೆ ಪಾತೇರ್ದಿನಿ ದಾಯಗನ ಮನೆ ಪುರುಸೋತು ಪುನಃ ಬತ್ತೆಂಡಕ್ಕೆ ಯಾನಕ್ಕೆ ಉತ್ತರ ಕೊರ್ಪೆ ಮರ್ಯಾದೆ ನೆಟೆ ಜಾತೊಂದು ಎನ್ನ ಇಲ್ಲು ಬುಡ್ದು ಪೋಯಾಂಡ ಬದುಕುವಾಯಿ ಇತ್ತಿನ ನೀನು ದೊಂಕುದು ಬಿದ್ದರೆ ಪಾಡೆ ಪೋ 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 ನಿಧಾನ ನಿಧಾನ ಶ್ರೀರಾಮಚಂದ್ರ ಎಂಚಿನ ಮಟ್ಟಿಗೆ ಮರಲ ಅಂದೆ ಈರು ಮುಲ್ಪಾಡ್ತು ಜೋಪ ಗೋಪುಜಾರ ಅಂದೆ ಅಕಲು ಪೂರ ಎಲ್ಲ ಜನಕುಲಾಯಿನಟ್ಟು ಮನೆ ಬಂದ ಕುಲ್ದೆ ತೋರು ನಾ ಬಂದೋಲು ಬತ್ತ ಪೂರ ಲಕ್ಕದ ಬತ್ತ ಅಂದಾಂಡ ಇನ್ನ ಎನ್ನುಲ ದಿಕ್ಕಂದು ಇನ್ನ ಕೈ ಬಾಯಿ ಒರಿಯಡಪ್ಪು ಕಾರ್ ಒರಿಯಡಪ್ಪು ಏನೇನು ಬಂದಿದೆ ಯಾನು ಜತ್ತ ಗೋಡುಂದ ಮಣಿಯನ್ನು ತೀರ್ವ ಇರಗ ಅಣ್ಣ ನಮ್ಮ ಸಂಸ್ಕೃತಿ ಇದೆ ಕಂಡನಿ ಕಟ್ಟಿನ ಕರಿಯಮಣಿಗೆ ಬಿಲೆ ಉಂಡಿಗೆ ಕೈಕೊಡ್ತೀವಲ್ಲಿ ಒಂದಿನ ಒಂಜಿ ಶಬ್ದ ಪಾತಿಲ್ಲ ಕರಿಯನಿಗೆ ಎಡ್ಡೆ ಬಿಲೆ ಉಂಡತ್ತ ಐನಿ ದಕ್ಕೊಡ್ಜಿ ಆಯ್ತಾ ಒಟ್ಟು ಗೊತ್ತು ನೀನು ಅಂದ್ರೆ ಅಡ್ಡೆ ಎಂದಾಗ್ತದೆ ತೈತೇ ಬೋಡು ನಿಂಗೆ ಕಂಡನಿಗಿಲ್ಲ ಆತೆ ಬೋಡು ಮಾರಿ ತಿನ್ನ ಪೆಟ್ಟದ ನಿನ್ನ ತೋಡು ಈ ರಾಮಗೆಂಜಿನ ಸೀತೆಗೆಂಜಿನ ಬಂಡ್ಬೈ ನಿಕ್ಕ ಯೋಗ್ಯತೆ ಉಂಡಾಕಲ ಬಗ್ಗೆ ಫಾತೇರ್ನಾತೆ ಉಂಡಯ ಉಲೈ ಎಂಜಿನ ನೀ ಎಂಕ್ ಬಂಡಿ ಹೊರ್ಪುನಿ ನಾನು ಎಂಕ್ ಗೊತ್ತಿದ್ದೆ ನೀವು ಗೊತ್ತಿದ್ಯಾ ಗೊತ್ತಿದ್ಯಾ ಪಿರಬಂಡ್ಪ ಪುರಾಣ ಎಂಕ್ ಕಲ್ಪ ಪುರಾಣ ಎಂಕ್ ಗೊತ್ತಿತ್ತು ಗೊತ್ತುಂಟ ಗೊತ್ತುಂಡ ಮಾರಿದೆ ಎನ್ನೋಟಿ ಬಲಗಿರಿ ಬಲಯ ನಾನೇ ಆಂದ್ ಕನ್ನಡ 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 ನಾವು ನಾಚಿಕೆಟ್ಟ ಎನ್ನ ಮರ್ಯಾದೆ ಎಪ್ಪಗೆ ಎಲ್ಲರೂ ಪೋ ಪೋಯೋ ಹೋದು ಹೋದು ಬೇಕು ಕಂಡನಿ ಅದು ತಿಕ್ಕೇತ ಊರುಡು ಏರ್ಲ ತಿಕ್ಕಂದಿನೇ ಗುಂಬೇರು ತಿಕ್ಕದೀವಿ ಅಯ್ಯೋ ಉಸುಂಡುದುಲ ಸೊಟ್ಟುದುಲ ಏರು ಏತೋ ತಿಂಗಳು ಹೋದು ಪೆಟ್ಟು ತೀರ್ಸಿದ ಮುಟ್ಟಾತ நல்ல புத்தி பை ಮುಸುಂಟುಲ ಸೊಟ್ಟುಲ ಒಂಜಿ ಮುಸುಂಟುಲ ಸೊಟ್ಟುಲ ಒಂಜಿ ಅಪ್ಪ ಗೊಂದು ಮುಸುಂಟು ಸಾರಿದಯ ಎನ್ನ ಮಿನಿ ಪೆರಿಯ ಪತ್ತ ನಿನ್ನನ್ನು ಕೆರುವೆ చెప్పు అయ్యమ్మ చెప్పు ಒಂಜಿ ದಿಕ್ಕ ಪಾರವಲ್ಲಿ ಒಂಜಿ ತುಜಿ ದಿಕ್ಕಡು ವಹಿಸೋನು ಅತ್ತ ಅಲ್ಲ ಬರ್ತಲ್ಲ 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 ಜೆತ್ತಿನ ಲಕ್ಕನ ಅಪ್ಪಗನ್ ತೋರ್ಪುವೆ ಈತ ಬಂಗ್ಲೋಡು ಮೇಲ್ ಮಾತ ಮಾಡ್ತಿದ್ದು ಜೆಪ್ಪುಡಿ ಬುಡೇತಿ ಬೋಡ ಧರ್ಮಗೂ ನಾಚಿಗೆಟ್ಟಿನಿ ಬುಡೇತಿ ರೈಟ್ ಪೆಟ್ಟು ತಿಂದಿನಿ ಕೆಲವು ಬಗ್ಲಿ ಅಲ್ಲ ಅಲ್ಲಿ ಉಳ ಇಡು ಬಂಡದು ಕೊಡ್ಪುನೇನು ಈತ ಬಾತೆನ್ನೆ ಯಾನ್ ಬಂಡದು ಕೊರ್ನೇನೆ ಬುಕ್ಕ ಕಡೆಯಕ್ಕೆ ಪೋನಾಗ ಎಂಕ್ ರಡ್ಡು ದೊಂಕುದು ಪೋಯಿ I ಕೊಂಚ ಕೂಡ ಎಂಕ್ ಪುರಾಣ ಕಲ್ಪ ಎಂಕ್ ಮಲ್ನೊಟ್ಟಿಗೆ ಎನ್ನೊಟ್ಟಿಗೆ ಬಲ್ಲ ಮಲ್ನೊಟ್ಟಿಗೆ ಬಂದ ಎಂಕ್ ಗೊತ್ತುತ್ತಿನ ಪುರಾಣ ಎಲ್ಲ ಮರಪ್ಪು ಅಲ್ಪ ಅಯ್ಯೋ ದೇವಾಗೆ ನಮ್ಮೆ ಕಿರಿಕಿಟಿ ತಿರ್ಕೊಂಡು ಅನ್ನ ತಿನ್ನೇರ ಮಾತ್ರ ಬೆಟ್ಟಾಪುನ ಅಂಟು ಮೇರೆ ದಾಯ್ತಾಪು ಬುಕ್ಕ ಈ ತೆಲಿಪೋಡು ಎಂಕ್ ಬೇಜಾರಲ್ಲ ಈ ನಮೂನೆ ಇಲ್ಲಲ್ಲ ನಡಪುನ ಈ ಸಯ ಈ ನಮೂನೆ ಆಪುಡತ್ತ ಯಾನು ಪನ್ಪೆ ನಿಕ್ಕಲ್ ಪನ್ಪುಜ ರಾತ್ರಿ ದಾದ ಅನ್ಪೆರ.